morning, Maturigla. Welcome back to my channel, Karthi's Vlogs. To our channel, Karthi's Vlogs. So today is Thursday morning, only 8:30 atunanala ate. So ite and vlog start malpunagane nikkalnotu onji recipe ni share mandondule. Easy adu punanchina onji pepper fried chicken pepper. Recipe the pudar la barpuje paate naga aatu garibidi pada ina ಟಂಗಡ್ದು ಹೆಚ್ಚು ಫಾಸ್ಟ್ ಆದ ಬ್ರೈನ್ ಬಲ್ತೊಂಡು ಸೊ ಇಂಕ ರಪ್ಪ ನೋಡು ನಿಕ್ಕಲಿಗೆ ಅಂಚಾದ ಕೆಲವರು ಸ್ಟಾರ್ಟ್ ಆಗ್ಬಿಟ್ಬಿಡು ಸೊ ಆಯ್ನ ಒಂಚೂರು ಸ್ಲೋ ಪಾತಿದೆ ಟ್ರೈ ಮಾಡ್ತೆ ಆ್ಯಂಡ್ Q&A ರೌಂಡ್ಗೆ ಪಲ್ಲೆಂದು ಎನ್ನ ಲಾಸ್ಟ್ ವ್ಲಾಗ್ ಕಮೆಂಟ್ ಸೆಕ್ಷನ್ದು ಪಾಡುತ್ತೆ ಓದಿ ಮಾತ್ರ ಕ್ವಶನ್ ಕೇಳಿದರೆ ಆ್ಯಂಡ್ ಕಮ್ಯುನಿಟಿ ಪೋಸ್ಟ್ ಇಲ್ಲ Q&A ರೌಂಡ್ಗೆ ಆ್ಯಂಡ್ ಪೋಸ್ಟ್ ಮಾಡಿದ್ದೆ ಪಾಡು ಐದು ಒಂಜಿ ಕ್ವಶನ್ ಮಾಡ್ತಿದೆ ಸೊ ಜಸ್ಟ್ 1 or 2 ಕ್ವಶನ್ಸ್ ಉಂಡು ಅಂಚಾದಿ ಆ್ಯಂಡ್ ನೆಕ್ಸ್ಟ್ Q&A ರೌಂಡ್ ಮಂತಿದ್ವಿ ವಿಡಿಯೋನೇ ಪಾಡೋದಿಲ್ಲ ನನ್ನಲ್ಲಿ ಒಂಜಿ ಮಸ್ತ್ ಕ್ವಶನ್ಸ್ ಬರ್ತೇನೆ ಒಟ್ಟಿಗೆ ಯಾವೇ ಒಂಜಿ ವಿಡಿಯೋ ಮಾಡ್ಕೊಳ್ಳಿ ಸೊ ಅವೇ ನಾನು ಅಲ್ಪನೆ ಪೋಲ್ಡಿರ್ತಿದ್ದೆ ಓಕೆ ಈಗ ನನ್ನಲ್ಲಿ ಕ್ವಶನ್ಸ್ ಪಾಡೋಣ ಆ ಕಮ್ಯುನಿಟಿ ಪೋಸ್ಟ್ಗೆ ಪೋಲ್ ಕ್ವಶನ್ಸ್ ಪಾಡೋಣ ಯಾನು ಒಡಾನೆ ಆ ಕ್ವಶನ್ಸ್ ಪೂರ ಒಂಜಿ ವಿಡಿಯೋಲಿ ಆನ್ಸರ್ ಮಾಡ್ತೇವೆ ಓಕೆ ಇದು ಸದ್ಯದ 1 or 2 ಕ್ವಶನ್ಸ್ ಐ ಕ್ಯಾನ್ ಆನ್ಸರ್ ಮಾಡ್ತೇವೆ ಒಟ್ಟಿಗೆ ಆನ್ಸರ್ ಮಾಡ್ತೇವೆ ಓಕೆ ಸೊ ಇದು ನೀವು ಚಿಕನ್ ಪೆಪ್ಪರ್ದ ರೆಸಿಪಿನೂ ಕೊಡುತ್ತು ಒಂದ್ಬಲೆ ಇಟ್ ಇಸ್ ವೆರಿ ಈಸಿ ಆ್ಯಂಡ್ ವೆರಿ ಟೇಸ್ಟಿ ರಪ್ಪ ತೊಚ್ಪಾದೆ ಪೂರ ಎವ್ರಿ ಪೂರೆಲ್ಲ ನೀಟಾದ ಡೀಟೇಲಿಂಗ್ ಅದು ತೊಚ್ಪಾದೆ ಜಸ್ಟ್ 1 minute ಮುಗಿನ ತೋಜು 1 or 2 minutes ಹಾರ್ಡ್ಲಿ ಐಟಮ್ ಮುಗಿದು ಸೊ ಆ ರೆಸಿಪಿ ತೊಗೊಂಡ್ಬಲೆ ಇಟ್ಸ್ ವೆರಿ ಈಸಿ ಯು ಹ್ಯಾವ್ ಟು ಟ್ರೈ ದಟ್ ಆ್ಯಂಡ್ ಟೆಲ್ ಮಿ ಇನ್ ಕಮೆಂಟ್ ಸೆಕ್ಷನ್ ಓಕೆ ರಪ್ಪಬಹುದು ಆ ರೆಸಿಪಿನ ತೊಗೊಂಡ್ಬಲೆ ಓಕೆ ಬಲೆ ಯಾನಿಕ್ಕಲಿಗಿನಿ ಕ್ವಿಕ್ ಕಾದು ಈಸಿ ಆಯ್ನ ಚಿಕನ್ ಪೆಪ್ಪರ್ ರೆಸಿಪಿನಿ ಎಂಚ ಮನ್ಪುನಂದು ನಿಕ್ಕಲ್ನೊಟ್ಟು ಯಾನಿನಿ ಶೇರ್ ಮಾಡ್ತಂದಿಲ್ಲ ಯಾನ್ ಎಂಚ ಮನ್ಪೆ ಅವೆ ನಿಕ್ಕಲ್ನೊಟ್ಟಿನಿ ಶೇರ್ ಮಾಡ್ತಂದಿಲ್ಲ ಸೊ ಇತ್ತೆ ಯಾನ್ ಪ್ಯಾನಿಗೆ ಎಣ್ಣೆ ಪಾಡ್ದು ಐಕ್ ರಡ್ಡು ಮಲ್ಲ ಈರುಳ್ಳಿನ ಕಟ್ ಮಂತ್ ಪಾಡ್ದೆ ಬೊಕ್ಕ ರಡ್ಡು ಟೊಮೆಟೊ ಪಾಡ್ದೆ ಬೊಕ್ಕ ಒಂಚೂರು ಕರಿಬೇವು ಪಾಡ್ದೆ ಒಂದು ಇದೆಲ್ಲ ಪಾಡ್ದು ಸರಿ ಫ್ರೈ ಮನ್ಪೋಡು ಅವೆ ಸರಿ ಒಂಜಿ 5 minutes ಫ್ರೈ ಆಯ್ ಬೊಕ್ಕ ನೆಕ್ ಒಂಜಿ ಚೂರು ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಡು ಬೊಕ್ಕ ಒಂಜಿ ಚೂರು ಅರಿಶಿನ ಪಾಡೋಡು ಬೊಕ್ಕ ಒಂಜಿ ಚೂರು ಮುಂಚಿದ ಪುಡಿ ಪಾಡೋಡು ಯಾನು ಒಂಜಿ ಚಮಚದ ಮುಂಚಿದ ಪುಡಿ ಪಾಡಿ ಒಂದು ಪೂರ ಪಾಡಿ ಬೊಕ್ಕ ಸರಿ ಮಿಕ್ಸ್ ಮಂತದ ನೇಕ್ ಇತ್ತೆ ಯಾನು ಕ್ಲೀನ್ ಆದ ವಾಶ್ ಮಂತಿನಂಚಿನ ಒಂಜಿ ಚಿಕನ್ ಪಾಡ್ದೆ ಯಾನ್ ಎತ್ತೊಂದು ಒಂಜಿ ಅರ್ಧ kg ದಾತು ಚಿಕನ್ ಪಾಡ್ದು ಮಿಕ್ಸ್ ಮಂತದ ನೆಕ್ ಉಪ್ಪು ಪಾಡೋಡು ಉಪ್ಪು ಪಾಡಿ ಬೊಕ್ಕ ನೆಕ್ ನೀರ್ ಪಾಡೋಡು ಏತ್ ಬೋಡು ಕುಕ್ ಮನ್ಪರೆ ಚಿಕನ್ ಆತು ನೀರ್ ಪಾಡೋಡು ಉಪ್ಪುಲ ಇತ್ತೆನೆ ಪಾಡ್ಲೆ ದಾಯ್ಪಣ್ಣ ಕೋರಿಶು ಕೂಡ ಉಪ್ಪು ಹೋಯ್ತು ನೋಡು ಸೊ ಒಂದು ಪೂರ ಪಾಡಿ ಬೊಕ್ಕ ಲಿಡ್ನ ಕ್ಲೋಸ್ ಮನ್ಪೋಡು ಲಿಡ್ ಕ್ಲೋಸ್ ಮಂತದ ಒಂಜಿ 15-20 minutes ಚಿಕನ್ ಸರಿ ಕುಕ್ ಆವಡು ಕುಕ್ ಆನಾಗ ಮೂಲಿಕ್ಕೂ ದಾದ ಮನ್ಪುಟ್ ಪಂಡ ಒಂಜಿ ಪ್ಯಾನ್ ದೆತ್ತು ನೋಡಿ ಫಸ್ಟ್ ಐಕ್ 2 ಚಮಚದಾತು ಕೊತ್ತಂಬರಿ ಯಾನ್ ಅರ್ಧ kg ಚಿಕನ್ ದೆತ್ತೊಂದೆ ಪಂಡೈತೆ 2 ಚಮಚದಾತು ಕೊತ್ತಂಬರಿ 2 ಚಮಚದಾತು ಪೆಪ್ಪರ್ ಕರಿ ಮೆಣಸಿನ ಕಾಳು ಬೊಕ್ಕ ಒಂಜಿ 1/4 ಚಮಚದಾತು ಜೀರಿಗೆ 1/4 ಚಮಚದಾತು ಸೋಪು ಒಂಜಿ ಏಲಕ್ಕಿ ಒಂಜಿ ತುಂಡು ಚೆಕ್ಕೆ ಬೊಕ್ಕ ಒಂಜಿ 4 ಲವಂಗ ಒಂದೇನು ಪೂರ ಡ್ರೈ ರೋಸ್ಟ್ ಮಾಡ್ಕೊಡು ಸರಿ ಪೋತುದು ಒಂದೇನು ಮಿಕ್ಸಿಗೆ ಪಾಡ್ದು ಎಡ್ಡೆ ಗ್ರೈಂಡ್ ಮಾಡ್ಕೊಡು ಇತ್ತೆ ಈ ಇನ್ನಿತ ರೆಸಿಪಿಗೆ ಮೇನ್ ಆಯ್ನ ಇಂಗ್ರೀಡಿಯೆಂಟ್ ಉಂದುವೆ ಒಂದಿತ್ತೆ ಏಪ ಆ್ಯಡ್ ಮಾಡ್ಕೊಡು ಗೊತ್ತುಂಡೆ ಇತ್ತೆ ಚಿಕನ್ 15-20 minutes ಕುಕ್ ಆರೆ ಬಿಡ್ಪಾದೆ ಕುಕ್ ಆಯ್ ಬೊಕ್ಕ ಈ ಪೌಡರ್ನ ಐಕ್ ಪಾಡೋಡು ಯಾನೆ ಕೇತು ಪಾಡಿಗೆ ಗೊತ್ತುಂಡೆ ಪೌಡರ್ ಯಾನು ಫುಲ್ ಪೌಡರ್ ಪಾಡ್ದು ಪ್ರಿಪೇರ್ ಮಂತೆ ಚಿಕನ್ ಪೆಪ್ಪರ್ನ ಬಟ್ ನಿಕ್ಕುಲು ತೂಲೆ ಖಾರ ಈತ್ಬೋದು ಆತು ಪಾಡ್ಲೆ ಯಾನು ಫುಲ್ ಮಿಕ್ಸಿಡ್ ಇತ್ತಿನ ಆತು ಪೌಡರ್ಲ ಪಾಡ್ದು ಕುಕ್ ಮಂತೆ ಸೊ ಇತ್ತೆ ಈ ಪೌಡರ್ನ ಆ್ಯಡ್ ಮನ್ಪೋಡು ಆ್ಯಡ್ ಮಂತಿ ಬೊಕ್ಕ ಮಿಕ್ಸ್ ಮಂತಿ ಬೊಕ್ಕ ತೂಲೆ ಇಂಚ ಆಂಡ್ ಒಂದು ಚಿಕನ್ ಆ್ಯಂಡ್ ವಾವ್ ಇಟ್ ಈಸ್ ಲುಕಿಂಗ್ ಸೋ ನೈಸ್ ಯಾ ಎಂಕಿತ್ತೆಲ್ಲ ಆಸೆ ಆವೊಂದುಂಡು ನಾನು ತಿಂತೆ ಆಲ್ರೆಡಿ ಬಟ್ ಸ್ಟಿಲ್ ಎಂಕ ಆಸೆ ಆವೊಂದುಂಡು ಇತ್ತೆ ಪೌಡರ್ ಪಾಡ್ದು ಒಂಜಿ 2 minutes ಅಂಚನೆ ಬುಡ್ಲೆ ವಾಯ್ ಬೊಕ್ಕ ಅಟ್ ಲಾಸ್ಟ್ ಲೆಮನನ್ನು ಸ್ಕ್ವೀಸ್ ಮನ್ಪುಲೆ ಲೆಮನ್ ಪಾಂಡ ನನ್ನೆಲ್ಲ ಶೋ ಕಾಪುಂಡು ಆ್ಯಂಡ್ ಲಾಸ್ಟ್ ಡೇ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ 2 minutes ಬುಂಡ ಅಡಿಗೆ ಟೇಸ್ಟಿ ಆಯ್ನ ಚಿಕನ್ ಪೆಪ್ಪರ್ ಈಸ್ ರೆಡಿ ಟು ಸರ್ವ್ ಹಾಟ್ ಅದು ಚಪಾತಿ ದೊಟ್ಟು ರೈಸ್ ದೊಟ್ಟು ತಿನ್ನೋರೆ ಮಸ್ತ್ ಶೋಕುಪುಂಡು ಆ್ಯಂಡ್ ನಿಕ್ಕಲಿಗೆ ಲೆಮನ್ ಬುರ್ಚಿ ಪಂಡ ಬೋಡಾಣ ಕರ್ಡ್ಸ್ಲೆ ಆ್ಯಡ್ ಮನ್ಪುಲಿ ಬಟ್ ಕರ್ಡ್ಸ್ ಆ್ಯಡ್ ಮನ್ಪರೆ ಇತ್ತನ ಅವೇನು ಸ್ಟಾರ್ಟಿಂಗ್ ಆ್ಯಡ್ ಮನ್ಪೋಡು ಕರ್ಡ್ಸ್ ಬುರ್ಚಿ ಪಂಡ ಲೆಮನ್ ಲಾಸ್ಟ್ ಆ್ಯಡ್ ಮನ್ಪುಲಿ ಸೊ ದಿಸ್ ಈಸ್ ದ ರೆಸಿಪಿ ಮಾತೆಲ್ಲ ಟ್ರೈ ಮನ್ಪುಲೆ ಏತು ಶೋಕಾದಿತ್ತು ಮಸ್ತ್ ಶೋಕಾದಿತ್ತು ಮಾತೆಲ್ಲ ಇಷ್ಟ ಅಂಡು ಸೊ ನಿಕ್ಕುಲ್ಲ ಟ್ರೈ ಮನ್ಪುಲೆ ಆ್ಯಂಡ್ ಟ್ರೈ ಮಂತಿ ಬೊಕ್ಕ ಎಂಕ್ ಕಮೆಂಟ್ ಸೆಕ್ಷನ್ ಪಲ್ಲೆ How was the recipe? Easy ಇತ್ತಿನತ್ತೆ ಮಸ್ತ್ ಕ್ವಿಕ್ ಅದು ಮನ್ಪೊಲಿ ಆ್ಯಂಡ್ ಒಂಚೂರು ಡಿಫ್ರೆಂಟ್ ಉಂಡು ನಮ್ಮ ಇಂಚ ನಾರ್ಮಲಿ ಪೌಡರ್ ಪೂರ ಪಾಡ್ದು ಮನ್ಪುನೆಕ್ಲೆ ಇಂಚ ಮನ್ಪುನೆಕ್ಲೆ ಒಂಚೂರು ಟೇಸ್ಟ್ ಡಿಫ್ರೆನ್ಸ್ ಬರ್ಬೋದು ಶೋಕುಪುಡು ಆ್ಯಂಡ್ ಲೆಮನ್ದ ಬದಲು
ನಿಕುಲು ಕರ್ಡ್ಸ್ಲ ಪಾಡೋಲಿ ಇನ್ಸ್ಟೆಡ್ ಆಫ್ ಲೆಮನ್ ಬೊಚ್ಚಿ ಪಂಡ ಲೆಮನ್ ಆ್ಯಡ್ ಮಂತನ ಲಾಸ್ಟ್ ಆ್ಯಡ್ ಮನ್ಪೊಡು ಬಟ್ ನಿಕುಲು ಕರ್ಡ್ಸ್ ಆ್ಯಡ್ ಮಂತನ ನಿಕುಲು ಫಸ್ಟ್ ಆ್ಯಡ್ ಮನ್ಪೊಡು ಚಿಕನ್ ಪಾಡ್ನಾಗನೆ ಆ್ಯಡ್ ಮನ್ಪೊಡು ಐಟ್ ಪಂತೆ ಅನ್ನ ಪಿರೋಡ ಪನೊಂದುಲ್ಲೆ ನಿಕುಲು ಜಸ್ಟ್ ನಿಕುಲು ದರ ಸ್ಕಿಪ್ ಮಾಡಿದ್ರೆ ಡೌಟ್ ಆಪು ನಿಕುಲು ಸ್ಕಿಪ್ ಮಂತು ತುಪ್ಪರೇನ ವೀಡಿಯೋಸ್ ಹಿಂಗೆ ಗೊತ್ತಾಪುಡವೆ ಸೊ ಅಂಚರ್ ಪನ್ನಿ ನಾನು ಪಿರೋಡ ನಿಕುಲು ರೆಸಿಪಿ ಟ್ರೈ ಮಂತು ನಾನು ನೀಟಾಗಿ ಬರೋದೆ ಸೊ ಐಕ್ ಕೂಡ ಪಿರೋಡ ಪನ್ನಿ ಆ್ಯಂಡ್ ನಾವು ಇದೇನ ಬ್ರೇಕ್ಫಾಸ್ಟ್ ನಾನೆಲ್ಲ ಆದಿಚ್ಚಿ ಮಾಡಿದ ಟುಡೇಸ್ ಬ್ರೇಕ್ಫಾಸ್ಟ್ ಈಸ್ ತುಪ್ಪರ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಚಪಾತಿ ದೊಡ್ಡು ಆಲೂದ ಬಾಜಿ ಚಪಾತಿ ಬಾಜಿ ಪೂರಿ ಬಾಜಿ ಅಪೂರ ತಿನ್ನೈ ಮಸ್ತ್ ಬೇಗ ಬಾಡ ಅಪುನೆಂಕ ಅಪೂರ ಇಷ್ಟ ಕಾಣಿದ ಬ್ರೇಕ್ಫಾಸ್ಟ್ ಆಡ ಸೊ ಇದು ಬ್ರೇಕ್ಫಾಸ್ಟ್ ಮನ್ಪೊಡಿಯಾನು ಬ್ರೇಕ್ಫಾಸ್ಟ್ ಮನ್ಪೆ ಆ್ಯಂಡ್ ತನಿಷ್ ಇಸ್ ಆಲ್ಸೋ ವೇಟಿಂಗ್ ಔಟ್ಸೈಡ್ ಬೇಗ ಮನ್ಪೊಡು ಬೇಗ ಒಂದು ಪನಿಷ್ಮೆಂಟ್ ಎಂಕಲಿಗೆ ಪೇರೆಂಟ್ಸ್ ನಕಲಿಗೆ ಎಕ್ಸಾಮ್ ಟೈಮ್ ಅಕಲಿಗತ್ತೆ ಎಕ್ಸಾಮ್ ಎಂಕಲಿಗೆ ಎಕ್ಸಾಮ್ ಎಂಕುಲು ಏತು ಸೀರಿಯಸ್ ಆದಿತ್ತು ಒಂದು ಟೆನ್ಷನ್ ದಿತ್ತು ನಕಲಿಗೆ ಪೂರ ಕಲ್ಪೋಡತ್ತೆ ಸೊ ಅಂಚಾದು ಎಂಕಲಿಗೆ ಅವ ಎಕ್ಸಾಮ್ ಎಂಕುಲೆ ಪೂರ ಬರಿಪುನ ಲೆಕ್ಕ ಇತ್ತು ರಪ್ಪನ ಬೋದು ಬರೀತು ಏತೈತೆ ಮಲ್ಲ ಆನ್ಸರ್ ಗೊತ್ತು ಗಾಡ್ ಎಂಕು ತೋಜುಡು ಆಯ್ಗೊಪ್ಪುನ ಪೂರ ಸೈನ್ಸ್ ಸೋಷಿಯಲ್ ಕ್ವೆಶನ್ ಆನ್ಸರ್ಸ್ ಯಾನು ಐ ಥಿಂಕ್ ಯಾಕೆ ಫಿಫ್ತ್ ಉಡುಪುನಾಗ ನಾನು ಅದನ್ನು ಕಲ್ತಿದ್ದೀನಿ ಹೀಸ್ ಥರ್ಡ್ ಸ್ಟ್ಯಾಂಡರ್ಡ್ ನಾ ಏತು ಬೇಗ ಫಿಫ್ತ್ ಆರ್ ಸಿಕ್ಸ್ತ್ ಐ ಗೆಸ್ ಇಂಕ ಓದಿನಾಗ ಇಂಕ ಪೂರ ಆನ್ಸರ್ಸ್ ಯಾನ್ ಬ್ಯಾಡ ಹಾಕಿದ್ದೀನಿ ನೆನಪಾಪು ಮೈಂಡ್ ಸೊ ಅದು ಏತು ಬೇಗ ಪೂರ ಜಿಂಜರೆ ಮಸ್ತ್ ಕಷ್ಟ ಓದೋದೀತೆ ಬಟ್ ವಿ ಕಾಂಟ್ ಎಕ್ಸ್ಪೆಕ್ಟ್ ಅಕಲಿಗೆ ಅವು ಪೂರ ಓದಾನಾಗಲ್ಲ ಅವ್ರು ತುಂಬ ಓದಿದ್ದೀನಲ್ಲ ನೆನಪು ಎಕ್ಸ್ಪೆಕ್ಟ್ ಮನ್ಪರೆ ಆಗುಜಿ ಇತ್ತೆ ಆನಿ ಕಲ್ಪದಿನ ಇತ್ತೆ ತೀರ ಆತೆ ಎಫರ್ಟ್ ಪಾಡಿ ಕಲ್ಪಾವು ದೇಪಂಡ ಆ್ಯಂಡ್ ಸ್ಪೆಲ್ಲಿಂಗ್ಸ್ ಈಜಿ ತುಗ್ಗದ ಸ್ಪೆಲ್ಲಿಂಗ್ಸ್ ಗಾಡ್ seriously yeah very difficult okay I'll have my breakfast now ಯಾನ್ ಬ್ರೇಕ್ಫಾಸ್ಟ್ ಮನ್ಪುನ ಇಡ್ ದುಮ್ಮು ಬಾಲೆ ಗೊಂಜಿ ಫಸ್ಟ್ ಪಾಡ್ದು ಕುರೊಂದುಲ್ಲೆ ದಯಪಂಡ ಆಯ್ನಿ ಬೇಗಲ ಲಕ್ಕದೆ ಇಂಚ ಪಂಡ ಸ್ಕೂಲಿಗೆ ಪೋಯರಿತ್ತಂಡ ಬೊಕ ಬೇತೆ ದುರಾಂಡಲ ಪೋಯರಿತ್ತಂಡ ದಾದಂಡಲ ಗಡಿಬಿಡಿ ಇಂಚ ಎಕ್ಸಾಮ್ದ ಗಡಿಬಿಡಿ ಪೂರ ಒಪ್ಪುನಾಗ ಯಾನೇ ಆಯ್ಕೆ ಫೀಡ್ ಮನ್ಪುನು ಬಟ್ ಇನಿ ಒಂಚೂರು ಬೇಗಲ ಹಕ್ಕದಿತ್ತೆ ಬೊಕ್ಕ ಟೈಮ್ಲ ಇತ್ತನ್ ಮಸ್ತ್ ಬೇಗ ಆಯ್ ಬ್ರೇಕ್ಫಾಸ್ಟ್ ಮಂತಂದುಲ್ಲೆ ಸೊ ಅಂಚಾದೆ ಯಾನ್ ತಿನ್ಪಾವ್ಜಿ ಇಯೇ ತಿನ್ನ ಅನ್ಪಂಡೆ ಆ್ಯಂಡ್ ಆಯ್ಕುಲೊಂದು ಈ ಕೋಲ ಪೂರ ಉಂಡತೆ ಅವು ಪೂರ ಮಸ್ತ್ ಆಗಿ ಇಂಟ್ರೆಸ್ಟ್ ತೂಯರೆ ಸೊ ಅಂಚಾದ ಆಯ್ಕುಲೊಂದು ಕೋಲ ತೊಗೊಂದುಲ್ಲೆ ಕೇರಳ ದಕ್ಕಲ್ನ ಕೋಲ ಆ್ಯಕ್ಚುಲಿ ಅವ ಆಯ್ತು ಒಂದು ಪುಣೆ ಎಂಕಲ ಜಾಸ್ತಿ ಆಯ್ತು ಕೇರಳ ದಕ್ಕಲ್ನ ಕೋಲ ತೂಪೆ ಯೂಟ್ಯೂಬ್ ಪಾಡ್ದು ಕಾಣೆನೆ ಕೋಲ ತೊಗೊಂದುಲ್ಲೆ ಸೊ ಬ್ರೇಕ್ಫಾಸ್ಟ್ ತೊಟ್ಟು ಯಾನ್ ಮಿಸ್ ಮನ್ಪಂದೆ ಆಯ್ತು ಪೇರು ಕೊರ್ಪೆ ಹಾರ್ಲಿಕ್ಸ್ ಬೂಸ್ಟ್ ಆಯ್ತು ಅದಂಡೆಲ್ಲ ಪೌಡರ್ ಮಿಕ್ಸ್ ಪಾಡ್ದು ಕೊರ್ಪೆ ಸೊ ಆಯ್ ಶೋ ಕುಡೆ ಖುಷಿಟ್ಟು ಬರ್ಪೆ ಆ್ಯಂಡ್ ಆಯ್ನ ಬ್ರೇಕ್ಫಾಸ್ಟ್ ಆಯ್ ಬುಕ್ಕ ಆತು ಆಯ್ನೊಟ್ಟಿಗೆ ಯಾನ್ಲ ಇನ್ನ ಪ್ಲೇಟಿಗೆ ಸರ್ವ್ ಮಂತಂದು ಬರ್ತದೆ ತಿಂದಿದ್ದು ಮುಗಿತು ದಾಣ ಬ್ರೇಕ್ಫಾಸ್ಟ್ ಆ್ಯಂಡ್ ಫೈನಲಿ ನಾವತ್ತೆ ಆನೇನ ಕೆಲಸ ಮಂತದಲ್ಲಿ ಕಾಣಿದೆ ಒಂಜಿ ಕಜಿಪು ಆವಡತೆ ಸೊ ಇನಿದಾದ ಮಂತದೆ ಕಜಿಪು ಪಂಡ ಬಸಳೆಗೆ ಮನ್ಪರೆ ಅಂದು ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಬಸಳೆನ ಶೋ ಕೂಡ ಕಟ್ ಮಂತದು ಐ ಮೀನ್ ಕ್ಲೀನ್ ಮಂತದು ಐಕ್ ಬೋರ್ಡ್ ಎತ್ತಿ ನಂಚಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಫೈನಲಿ ಎಂಚನ ಬಸಳೆದ ಕಜಿಪು ಆಂಡು ಸೈಡ್ಗೆ ಇನಿ ದಾಲ ಮಂತಿಜಾವೆ ಓನ್ಲಿ ಬಸಳೆ ತುಲೆ ಫೈನಲಿ ಬಸಳೆದ ಕಜಿಪು ರೆಡಿ ಆಂಡು ಬಸಳೆ ನಿಕಲಿಗೆ ತೋಜೊಂದು ಇಜ್ಜಿದಾಯ್ ಪಂಡ ಐಟ್ ಕಾಲಿಗೆ ಪುಗೆ ಬರೋದುಂಡು ಹಾಟ್ ಬಸಳೆ ಗ್ಯಾಸ್ ಸ್ಟವ್ ಉಡ್ದು ಪಂಡ ಸ್ಟವ್ ಆಫ್ ಮಂತದ್ದು ಜಪ್ಪಾದ ನಿಕ್ಕಲಿಕ್ಕೆ ತುಚ್ಪಾಂದುಲ್ಲ ಆನು ಕಾಲಿಗೆ ಪುಗೆ ತೊಗೊಂದುಲ್ಲ ನಿಕ್ಕಲು ಐ ಆಮ್ ಸೋ ಸಾರಿ ಇಂಕ ಗೊತ್ತಾಯ್ಜಿ ಆ ವಿಡಿಯೋ ಮನ್ಪನಾಗ ಇತ್ತೆ ಒಂಚೂರು ತೋಜೊಂದುಂಟು ಓಕೆ ಇಲ್ಲಿ ಎಂತ ಆಗ್ತಾ ಉಂಟು ಅಂದ್ರೆ ಈಗ ಸಂಜೆ ಆಗಿ ನನ್ನ ಮಗ ಪಕ್ಕದಲ್ಲಿ ನಿಂತು ನಂಗೆ ಗಾಳಿ ಬೀಸ್ತಾ ಇದ್ದಾನೆ ತುಂಬಾ ಶೆಕೆ ಉಂಟು ಅದಕ್ಕೆ ಬಾಯ್ say hi camera on agide say hi that is manners and stop disturbing me okay ini only happy news ಮಾತರಿಗಲ happy news ನಿಕಲೆ ಗೊತ್ತು ಇಂಕ happy news ದಯಪಂಡ ತನಿಷ್ completed his studies finally ಏತೋ ದಿನ ಆಡಿಯಾನ್ ಕತ್ತಲೆಗೆ ಮೀಪುನು ಕತ್ತಲೆ ಮುಟ ಇಮೇನೆ ಬುಕ್ ದ ಇದ್ರ ಕುದು ಮೆಂಟಲಿ ವೀಕ್ ಆತೆ ani ini ಬೇಗ ಮುಗ್ಯದೆ ಮಸ್ತ್ ದಿನರ್ದಿಂಚಿ ವೇಟ್ ಬಾಬಾ ಮಸ್ತ್ ದಿನರ್ದಿಂಚಿ ಯಾನು ಒಂಜಿ ಕೆಲಸ ಎನ್ನ ಪೆಂಡಿಂಗ್ ಉಂಡು ಆ ಕೆಲಸ ಮನ್ಪರೆಂಗ್ ಟೈಮೇ ತಿಕ್ಕೊಂದಿತ್ತಿಜಿ ವೇಟ್ ಅವ್ ಕೆಲಸ ಫೈನಲಿ ನಿ ಮಲ್ಪರೆ ದಾದ ಪಂಡ ಎನ್ನ ಮೊಬೈಲ್ ಉಂಡತೆ ಎನ್ನ ಮೊಬೈಲ್ ಒಂಜಿ 100 ಸಲ ತಿರ್ತು ಬೂದು ಸ್ಕ್ರೀನ್ ಗಾರ್ಡ್ ಉಂಡತೆ ಸ್ಕ್ರೀನ್ ಗಾರ್ಡ್ ಫುಲ್ ಪುಡಾತ್ ಪೋದಿತ್ತು ಪುಡಾದಿತ್ತಿಜಿ ಮಾತ್ರ ಲಕ್ಕದಿತ್ತು ಒಂಜಿ 2-3 ಕ್ರ್ಯಾಕ್ ಅದು ಲಕ್ಕದಿತ್ತು ಅರ್ಧ 50% ಈ ಟ್ರೈಪಾಡ್ ರೀಸನ್ ಈ ಟ್ರೈಪಾಡ್ ಯಾನು ಶೋಕಡೆ ಫಿಕ್ಸ್ ಮನ್ಪುನು ಬಚ್ಚದ ಮುಲ್ಕುಲ್ಲಾಗ ಪಟ್ಕತಿರ್ತು ಬೊಕ್ಕ 50% ಏನ ಕೈಡ್ದು ಆಯ್ತು ದಾದ ನಾವು ಏನ ಕೈಡ್ದು ಜಾರ್ದು ತಿರ್ತು ಬೂರು ಅಂದ್ಪುನು ಸೊ 2 days ಆಂಡ್ ವೇಟ್ ಬಾಬು ಆಯ್ತು ಸ್ಕ್ರೀನ್ ಗಾರ್ಡನ್ ದೆತ್ತದಾಕದೆ 2-3 days ಹಿಡ್ದಿಂಚಿ ಯಾನೆ ಏನ ಮೊಬೈಲ್ನ ಜಾಗ್ರತೆ ಇಡು ಬಾಲ್ಯದ ಲೆಕ್ಕ ವೇಟ್ ಬಾಲ್ಯದ ಲೆಕ್ಕ ಅವೇನು ಮೇಂಟೈನ್ ಮಂತಂದುಲೆ ದಾಯ್ಪಣ್ಣ ಒಂಜಿ
ಬೇಳೆ ಐತೆ ಸ್ಕ್ರೀನ್ ಗಾರ್ಡ್ ಇಜ್ಜಿ ಅಂಚನೆ ಅಂಡ್ ಕೇರ್ಲೆಸ್ ಮಂತ್ ಮೊಬೈಲ್ ಬುಣ ಇನ್ ಡಿಸ್ಪ್ಲೇ ಇಸ್ ಗಾನ್. ಐಕೆ ಡೋಂಟ್ ಡಿಸ್ಟರ್ಬ್ ಬಾಬು, ಕಮ್ ಹಿಯರ್. ಅಮ್ಮ 1% ಅವು ಎಣ್ಣೆ ಇರ್ತಿ 1% ಇವೆ ಗೊತ್ತಾಗತ್ತೆ. ఆయన నిజ పనందులే సత్య పనందులే. సో ఇని ఇంకొంచెం టైం తిక్కదని ಬೇಗ ಮೀದ್ಕುಲ್ಲೆ నా ಹಸ್ಬೆಂಡ್ ಒಂಜಿ ವಾರ ದಿಂಚಿ ಬರ್ತದೆ ಓದದಂಡ ಮಲ್ಲ ಪೋಯಿ ಮೊಬೈಲ್ ಸರಿ ಮನ್ಪಾಗ ಪಂಡ ಐ ಕೊಂಚ ಸ್ಕ್ರೀನ್ ಗಾರ್ಡ್ ಪಾಡಾಗ ಪೂರ ಚೇಂಜ್ ಮನ್ಪಾಗ ಅನ್ಲೆ ತೊಂದರೆ ಇನ್ನ ಓದಾದಿತ್ತಿಜಿ. ಬಟ್ ಇನಿ ಓದಾದಾತಂಡ ಆಂಡ ಓದೋದಕ್ಕೆ ಇನಿ ಬೈದು ಜೇರ ಅವೇ ಗೊತ್ತು ಚಿನಿಲ ಆಪುಂಡ ಇಜ್ಜಾದ. ಬಟ್ ಯಾನಂತೂ ರೆಡಿ ಇಲ್ಲೇರ ಅಪ್ಪ ಬತ್ತಿ ಕೂಡ ಇಂಚನೆ ಬಲ್ತೊಂದು ಪೋದು ಒಂಚಿ ಮೊಬೈಲ್ ಸ್ಕ್ರೀನ್ ಗಾರ್ಡ್ ಪಾಡಾವಡು. ಸೊ ಮತ್ತು ಶೆಕೆ, ಹೌ ಆರ್ ಯು ಎಂಜಾಯಿಂಗ್ ಯುವರ್ ಸಮ್ಮರ್? ಒಂದು ಇಂಚ ಎಂಜಾಯ್ ಮಾಡ್ತಂದರ ಒಂದೇ ಇಂಚಿ ದಾಳ ಬೀಳೆಲ್ಲ ಮತ್ತೆ ಒಂದು ಜಾತು ಶೆಕೆ ಉಂಟು. Okay, this was a very small shorter vlog. Aditri vlog ഞാൻ ഇടയ്ക്ക് എൻഡ് മന്തുല്ലേ നിക്കു അതിനകത്ത് നിക്കലെ ಗೊಂಜಿ ಅಪ್ಡೇಟ್ಸ್ ವೇಟ್ ತಾನೇಶ್. ಐ ಆಮ್ ಟಾಕಿಂಗ್ ವ್ಲಾಗ್ಸ್ ಡೈಲಿ ಪಾಡ್ಲೆ ಅಂತ ಅನ್ನೋದಿತ್ತಿರತ್ತೆ. ಸೊ ಅಂಚ ಅದೊಂಚೂರು ಕಂಟಿನ್ಯೂಸ್ ಆಗಿ ಪಾಡರೆ ಟ್ರೈ ಮಾಡ್ತಂದ್ರೆ ಈ ಬಿಸಿ ಸ್ಕೆಡ್ಯೂಲ್ ನಡುಟ್ಲ. ಸೊ Q&A ಮಸ್ತ್ ಕ್ವಶನ್ಸ್ ಬೈದಿಜಿ ಆಂಡ ನೆನಪುಡು ಕಮ್ಯುನಿಟಿ ಪೋಸ್ಟ್ ಹೋದು ಚೆಕ್ ಮಾಡ್ತದೆ ನಿಕ್ಕೆಲ್ಲ ಕ್ವಶನ್ಸ್ ಪಾಡ್ಲೆ. ಐ ವಿಲ್ ರಿಪ್ಲೈ ಯು ಬ್ಯಾಕ್. ಸೊ ಪಿರತಿ ಕೊಂಚ ಬ್ಯೂಟಿಫುಲ್ ಆಗಿ ವ್ಲಾಗ್ ದೊಟ್ಟಿಗೆ ಲಾಟ್ಸ್ ಆಫ್ ಲವ್, ಕೀಪ್ ವೇಟಿಂಗ್, ಕೀಪ್ ಸ್ಮೈಲಿಂಗ್, and bye.